ಪ್ರಕೃತಿದ ಅಂಶನೇ ದೈವದೇವರನ ರೂಪೊಡು ಆರಾಧನೆ ಮಲ್ಪುನ ಮಲ್ಲ ಪರಂಪರೆ ನಮ್ಮ ನಾಗಾರಾಧನೆ ಐಟ್ ಮುಖ್ಯವಾದುಂಡು. ತುಳುವೆರು ಅಷ್ಟಮಿ ತಪ್ಪ ಎರಡಲ ಪಂಚಮಿ ತಪ್ಪ ಉಜೇರು. ಪಂಚಮಿ ಬತ್ತಂಡ ತುಳುನಾಡೋರ್ಮೆ ಕೇದಗೆದನೇ ಗಮ ಬಂದುಲ ಇನಿ ನಮ್ಮ ನಾಗದೇವರನ ಇಷ್ಟದ ಕೇದಗೆದ ಪೂತ ಬಗ್ಗೆ ತೆರಿಯೊಂಗ. ಕೇದಗೆ ಕಂಡ ತೋಡ ಬರಿಟ್ಟು ತುದೆ ಬರಿಟ್ಟು ಬುಲೆಪುನ ಒಂಜಿ ಜಾತಿದ ದೈ ಮಣ್ಣದ ಪಸೆ ಉಪ್ಪುನ ಜಾಗೊಡು ವಿಸ್ತಾರೊಡು ಬುಲೆವುನ ಕೇದಗೆ ಅರೆಗಾಲೊಡ್ಲ ಪಜ್ಜಿ ಪಜ್ಜಿ ಅದೇ ಉಪ್ಪುನ ದೈ ಪಶ್ಚಿಮ ಆಫ್ರಿಕಾದ ಪತ್ತದು ಪೂರ್ವ ಪೆಸಿಫಿಕ್ ದ್ವೀಪಲೆ ಮುಟ ಉಂದೆತ ವಿಸ್ತಾರ ಉಂಡು. ಭಾರತೋಡು ಒಟ್ಟು 35 ಪ್ರಭೇದಲುಂಡು. ನಮ್ಮ ಕರಾವಳಿಡು ಮುಂಡಗೆ ಬೊಕ್ಕ ಕೇದಗೆ ಪಂಡದು ರೆಡ್ ಪ್ರಭೇದಲೆನು ಗುರ್ತಿಸೋಲಿ. ಕೇದಗೆದ ಇರೆಟ್ ಮುಳ್ಳು ಉಪ್ಪುಜಿ ಕೇದಗೆದ ಪುದೆಲು ಕೆಲವು ಕಡೆಟು ಎಲ್ಯ ಮರದ ಲೆಕ್ಕ ಬುಲೆ ಉಂಡು. ಕೇದಗೆದ ಇರೆ ಎಲ್ಯ ಆಂಡ ಮುಂಡಗೆದ ಇರೆ ಉದ್ದ ಅದು ಬುಲೆ ಉಂಡು. ಮುಂಡಗೆದ ಇರೆಟು ಮಲ್ಪುನ ಮೂಡ ತುಳುನಾಡೆ ಪುಗರ್ತೆ ಪಡೆದಿನ ಮುಂಡಗೆದ ಪಜೆ ಬಾಲೆದ ತೊಟ್ಟಿಲು ಪಾಡ್ನ ತಕ್ಕನ ಪಜೆ ಇತ್ತು ವೇರೆ ದಿಕ್ಕನು. ಕೇದಗೆ ಪಂಡ ನಾಗನ ಇಷ್ಟದ ಪೂ ಅಂಚಾದು ಕೇದಗೆದ ಪುದೆಲುಡು ಯಾಪಲ ಎಡ್ಡೆಂದಿನ ಉಪ್ಪುಂಡು ಪಂಪಿನ ನಂಬಲಿಕೆ ಉಂಡು. ಅಂಡ ಉರುಗ ತಜ್ಞರ್ನ ಪ್ರಕಾರ ಕೇದಗೆದ ಆಕರ್ಷಣೆಗೆ ಬರ್ಪಿನ ಪಕ್ಕಿಲ್ನ ಬೋಟೆಗೆ ಬರ್ಪಿನ ತಂದೆ ಕೇದಗೆದ ವಾ ಆಕರ್ಷಣೆಲ ನಾಗೊಲೆಗು ಇಜ್ಜಿಂದು ಪಂಪಿರು. ಅಂಡ ತುಳುನಾಡು ಇನಿಕ್ಲ ನಾಗತನು ನಾಗತಂಬಿಲೋಗು ಕೇದಗೆ ಬೋಡೆ ಬೋಡಾಪುಂಡು. ಹಿರಿಯಕಲು ಮಲ್ದಿನ ಕಟ್ಟನು ಇನಿಕ್ಲ ತುಳುವೆರು ಮುಂದುವರಿಸೊಂದುಲ್ಲೇರು. ಅಂಚನೆ ಶಿವಪುರಾಣೋಡು ಕೇದಗೆ ಪೂತ ಒಂಜಿ ಕತೆ ಉಂಡು. ದುಂಬತ್ತ ವಿಷ್ಣುದೇವರು ಬೊಕ್ಕ ಬ್ರಹ್ಮದೇವರಿಗೂ ತನ್ಕ್ಲೆಡು ಏರು ಶ್ರೇಷ್ಠ ಪಂಡದು ವಾದ ಶುರುವಾಪುಂಡು. ಅವೇನು ಇತ್ಯರ್ಥ ಮಲ್ಪೆರೆ ಈಶ್ವರ ದೇವರು ಲಿಂಗ ರೂಪಿಯಾದು ಭೂಮಿ ಆಕಾಶ ಒಂಜಾಪಿ ಲೆಕ್ಕ ಅಗ್ನಿ ಸ್ವರೂಪುಡು ತೋಜಿದು ಬರ್ಪೇರು. ಈಶ್ವರನ ತರೆ ಮುದೆಲು ಏರು ನಾಡದು ಪತ್ತುವೆರ ಅಗಲೇ ಶ್ರೇಷ್ಠ ಪಂಡದು ನಿರ್ಣಯ ಆಪುಂಡು. ವಿಷ್ಣುದೇವರು ಪಾತಾಳ ಲೋಕಗೂ ಬೋಪೆರು, ಬ್ರಹ್ಮದೇವರು ಲಿಂಗದ ತರೆ ಮುದೆಲು ನಾಡೊಂದು ಆಕಾಶ ಲೋಕಗೂ ಬೋಪೆರು. ಏತ ನಾಂಡಲ ಈಶ್ವರನ ಆದಿ ಅಂತ್ಯ ತೂವೆರೆ ಅಗಲ್ಡ ಸಾಧ್ಯ ಆಪುಜಿ. ಅಪಗ ಬ್ರಹ್ಮದೇವರಿಗೂ ಮಿತ್ತಿಡ್ದು ತಿತ್ತು ಬೂರೊಂದು ಪುನಃ ಕೇದಗೆ ತೂವೆರೆ ತಿಕ್ಕುಂಡು. ಕೇದಗೆಡ ಬ್ರಹ್ಮದೇವರು ಈಶ್ವರನ ತರೆನು ತೂಯೆ ಪಂಡದು ವಿಷ್ಣುದೇವರಡ ಸಾಕ್ಷಿ ಪಂಡ್ರೆ ಬರಡೊಂದು ಕೇನೊಂದು ಬ್ರಹ್ಮನ ಪಾತೆರ ಒಪ್ಪಿನ ಕೇದಗೆ ವಿಷ್ಣುಡ ಸುಳ್ಳು ಪಂಡ್ರೆ. ವಿಷಯ ತೇರಿನ ಈಶ್ವರ ದೇವರು ತನ್ನ ಪೂಜೆಗೂ ಕೇದಗೆ ಪೂ ದೀವೆರೆ ಬಲ್ಲಿಂದು ಕೋಕೊಡು ಶಾಪ ಕೊರ್ಪೇರು. ಆನಿಡ್ದು ಬೊಕ್ಕ ಈಶ್ವರ ದೇವರಿಗೂ ಕೇದಗೆ ಪೂ ನಿಷಿದ್ಧ ಅಂದು ಪಂಡ್ಪೇರು. ನನ್ನ ಕೇದಗೆದ ಬೇತೆ ಬೇತೆ ಉಪಯೋಗದ ಬಗ್ಗೆ ತೆರಿಯೊಂಗ. ಕೇದಗೆ ಪೂತ ಬಗ್ಗೆ ಪಣೋಡಾಂಡ ರೇಷ್ಮೆ ಸೀರೆದ ತಾಜಾತನ ಒರಿಪೆರೆಗಾದು ಸೀರೆ ದೊಟ್ಟು ಮಡಿತು ದೀಪಿನ ಕ್ರಮ ದುಂಬು ರೂಢಿಡಿತ್ತು. ಕೇದಗೆಡು ಕೇವ್ಡು ಅತ್ತರ್ ಪಂಪಿನ ಎಣ್ಣೆನು ದಿಪ್ಪೇರು. ಮುಂದೆಕ್ ಮನಸ್ಸಿಗೆ ಖುಷಿ ಕೊರ್ಪಿನ ಪರಿಮಳ ಉಂಡು. ಈ ಎಣ್ಣೆಗೆ ಬಾರಿ ಕ್ರಯಲಾ ಉಂಡು. ಅಂಚೆನೆ ಕೇದಗೆದ ಬೇರಲೇನು ಆಯುರ್ವೇದ ಪದ್ಧತಿಡು ಕಫ ಪಿತ್ತ ದೋಷದ ಸೀಕ್ಲೆಗ್ ಉಪಯೋಗ ಮಲ್ಪುವೆರು. ಈ ತುಳುಗೇನದ ಗೊಂಚಿಲ್ಡು ಅರ್ಲಿನ ಈ ಕೇದಗೆ ನಿಗಲೆಗ್ ಇಷ್ಟ ಆನಂದು ಎನ್ನುವೆ ಮಾತೆರೆಗ್ಲಾ ಸೊಲ್ಮೆಲು.